ಯಾನ್ ಅವು ಅಪ್ಪ ಪೂಜಾರಿ ಮಗಲ್ ಲಲಿತ ಎನ್ನ ಪುದರ್. ಒಂದು ಎನ್ನ ಇಲ್ಲಿ ಒಂದು ಅಪ್ಪನ ಇಲ್ಲಿ ಒಂದು ಕಂಡನ ಇಲ್ಲಿ ಅತ್ತೆ ಎಂಕ್ ಅಪ್ಪ ಇಲ್ಲಿ ಊರು ತಿಬಾರ್ ಕಾಟಿಪೊಲ್ಲ ದೆಲಂದು ಬೆಟ್ಟು ಸಿಬಾರು. ಹ್ಞೂ, ಬೊಕ್ಕ ಎಂಕಲ್ಲ ಇಲ್ಲದ ಪುದರ್ ಕಾಪಿ ಕಾಡು. ಈ ಇಲ್ಲದ ಪುದರ್ ಕಾಪಿ ಕಾಡು. ಎಂಕುಲು ಏನ್ ಅವು ಬೇತೆ ಬೇತೆ ಊರಿಗೆ ಪೋತುಜಿ. ಒಂದೇ ಊರುಡು ಏನನ್ ಮದ್ವೆ ಆತೀನಿ. ಒಂದೇ ಊರುಡು ತಿನ್ ಬೇತೆ ಊರಿಗೂ ಮದ್ವೆ ಆದ್ ಬೇತೆ ಊರಿಗೆ ಪೋತುಜಿ ಯಾನ್. ಅಂಚ ಅಂಚ ಇತ್ತೆ ಎನ್ನ ಜೋಕುಲ್ಲ ಎನ್ನ ಉಪ್ಪುನು. ಎಂಕಲ್ಲ ಒಂದು ದೆಯ್ಯ ದೆಯ್ಯ ರೀತಿನ ಇಲ್ಲ. ಎಂಕಲ್ಲ ಕುಟುಂಬದಕ್ಕಲು ಮಾತ ಇಡೀಗೆ ಬರೋರು. ಇತ್ತೆ ಎನ್ನ ಏ ಎಂಕುಲು ಏಳು ಜನ ಜೋಕುಲೆಡು ಉಪ್ಪುನು. ಯಾನ್ ಒರ್ತಿಯನ್ನೇ ಉಪ್ಪುನು. ಯಾನ್ ಲಾಸ್ಟ್ ದಾಲ್. ಯಾನ್ ಒರ್ತಿ ಉಪ್ಪುನು. ಅನ್ನ ಪಲಿಯಲ್ಲು ಪಲಯಲ್ಲು ಪೂರ ತೀರ್ಪೆರ್. ಯಾನ್ ಒರ್ತಿ ಉಪ್ಪು. ಎಂಕಂದ್ ಪಂಡ ಈ ಪಾರ್ದನದ ಕತೆತ್ತ ಬೊಕ್ಕ ಒವ್ಲ ಒಂಜಿ ಬೇಲೆ ಮಲ್ಪುನೆನ ಅವೇನು ಮಲ್ಪೊಡು ಪನ್ಪಿನ ಒಂಜಿ ಹಟ್ರ ಸಾಧನೆ ಎಂಕ್ ಎಲ್ಲಿರ್ದಿಂಚಿಲ ಎಂಕ್ ಮಸ್ತ್. ಇತ್ತೆ ಯಾನ್ ಎನ್ನ ಒಟ್ಟುಗು ಎನ್ನ ಅಪ್ಪೆನ ಕಲ್ನ ಒಟ್ಟುಗು ಈ ಪಾರ್ದನ ಉಂದು ಕತೆ ಒವ್ಲ ಪಂತಿನ ಓಬೇಲ್ದ ಅವು ಇತ್ತ ನೆತ್ತ ಈ ಬುಲೆಟ್ ಓಬೇಲ್ ಕವಿತ ಪನ್ಪುನ ಉಂದತ ಏನ್ ಅವು ಪೂರ ಎನ್ನ ಅವು ಪೂರ ಪನ್ಪೆ ಬಂದು ಹಿಂಗೆ ಧೈರ್ಯ ಇತ್ತೆಲ್ಲ ಉಂಡು. ಪಾರ್ದನ ಕಲ್ತೀನಿ. ಅವು ನಟ್ಟಿಗೆ ನಟ್ಟಿದ ಕಂಡೋಡು ಈ ಪಾರ್ದನ ಕಲ್ದೀನಿ ನಾನು. ಪಂಡ ಅವು ಬರ ಹೊತ್ತದಲ್ಲ. ಅವು ಒಟ್ಟಾರೆ ನಮ್ಮ ಒಂಜಿ ಜ್ಞಾನಶಕ್ತಿಡು ಒಪ್ಪುನು. ಅವೇನು ಮಂಡೆ ಹಿಡಿದು ಒಂದು ಎಂಚ ಪಂಡಕುಲು ಅವೇನು ಎಂಚ ಎಂದು ನಮ್ಮ ಒಂಜಿ ಮಂಡೆ ಹಿಡಿದು ಒಂದು ಅವು ಜ್ಞಾನಶಕ್ತಿಡು ಕಲ್ದಿನ ಬರ ಹೊತ್ತದಲ್ಲ ಅವು. ಅಂಚ ಏರೆಗ್ಲ ಎಂಕುಲು ಎಂಕಲ್ಲಪ್ಪೆ ಬಂತಿಜ ಇತ್ತೆಲ್ಲ ಬನ್ ಪನೊಂತೇರಿ. ಯಾನ್ ಪನ್ನ ಎಂಕಲ್ಲಪ್ಪೆ ಬಂತಿದ್ದೀರ ಪಾರ್ದನ ಎಂಕಲೇ ಬರ್ಪುಜಿ. ನಿಕ್ಕದಯ ಬ ಎಂಚ ಬರ್ಪುನವು ನಿಕ್ಕುಲ್ಲ ಪನ್ನೆಗೆ ಬರ್ಪುನು. ಯಾನಾಕಲೆ ಪನೊಂದಿತ್ತೆ. ಎನ್ನ ಸಮತ್ತಕುಲು ಎನ್ನ ಸಮತ್ತಕುಲು ಉಳ್ಳೇರು ಇತ್ತೆ. ಇತ್ತೆಲ್ಲ ಉಳ್ಳೇರು ಇತ್ತೆ. ಯಾನ್ ಒಲ್ಪಲ ಪೋದು ಈ ಪಾರ್ದನ ಪಂಡುದ ಎಂಜಿನ ಒಂದೆತ್ತಡೆ ಕೆಸರು ಗದ್ದೆದಡೆ ಮತ್ತೆ ಲೆಪ್ಪು ಇರುತ್ತ ಪೋಪೆ. ಯಾನ್ ಯಾನ್ ಪೋಪೆ ಪೋಪೆ ಪಂಡ ಎಂಕ್ ಒರ್ತಿ ಬೋರಾಪುಜಿ. ಒಂಜೆಲ ಎಲೆ ತೊಂಪು ಎಂಚಲೆ ತೊಂಪೋಡು ಇಜ್ಜಿಡ ಜೋಕುಲು ಪೋಯ್ ಸರ್ತಿಲ ಕುಡ್ಲಾಡ್ ನೆಕ್ ಅಯ್ಯೋ ಒಮ್ಮೆ ಸಾರದ ವಿದ್ಯಾಲಯ ಪೋದು ಅವ್ಲು ಸನ್ಮಾನ ಮತ ಬಾರಿ ಬಲ್ದೇರು ತೊಪೋತೇರು. ಮಾಯ್ತು ಮಕ್ಕಳೆಲ್ಲ ತೊಪೋತೀನಿ, ಜೋಕುಲೆಲ್ಲ ತೊಪೋತೀನಿ. ಅಕುಲು ಮೂಜಿ ಸರ್ತಿ ಬೈದೇರು. ತೊಪೋದು ಮಸ್ತ್ ಗೌರವ ನಮ್ಮ ಕಡಪುದೇರು. ಅತ್ತೆ ಕಂಚಿನ ಗೌರವ ಕೊರಡು ಪಂದಾಲ ಇಜ್ಜೆ. ಕಪ್ಪೆನು ರಾತ್ರಿ ಜೊತ್ತೊಂದುಲ ದುಂಬು ಮತ್ತೆ ಈ ಬೀಡಿ ಗೀಡಿ ಇಜ್ಜತ್ತ. ಅಪ್ಪಗ ಕಟ್ಟುಜಿ ಮೂಲೆ ಎಲ್ಲ ಬೀಡಿ. ಅಪ್ಪ ಪಾರ್ದನ ಮಾಡಲೆ, ಅಪ್ಪ ಪಾರ್ದನ ಮಾಡಲೆ ಒಂತೆ ಕೇನುವ ಪಕ್ಕ ಏನು ಬಲ್ಲಿ ಏನು ಒಂತೆ ಕೇನುವ ಪಕ್ಕ ನಿದ್ರೆ ಅರ್ಪು. ನಂಕಡೆ ಏರೆಗ್ದೆ ಪಾರ್ದನ ಅನ್ನಿ ಏರೆಗ್ದೆ ನಿಕುಲಿಜ್ಜಾರು ಅನ್ಪೇರು. ಇಜ್ಜಪ್ಪ ಪನ್ನೆ ಪನ್ನೆ ಅಂಚೆ ಬೊಕ ಕಂಡೋಡು ಹೆಚ್ಚ ಕಲ್ದೀನಿ. ಇಂಚ ಇಲ್ಲಾಡು ಪಂಡದ ಲತ್ ಕಂಡೋಡೇ ಕಲ್ದೀನಿ. ಕಂಡೋಡು ಪನ್ಪೆರ್ ಅದ ತುಂಬ ಮಸ್ತ್ ಅದ ಪಿರಾಯದಕಲಿ ಪಾರ್ದನದ ಮತ ಒಂದು ಮಸ್ತ್ ಅತಿ. ಅಂಚ ಅಂಚ ಕಲ್ದೀನಿ. ಟಿವಿ ಇಜ್ಜಿ, ಟಿವಿ ಇಜ್ಜಿ. ಬೊಕ್ಕ ಈ ವಿದ್ಯಾಭ್ಯಾಸ ಎಲ್ಲ ಎರೆಗ್ ಅಂಚಿನ ಕಲಿಗಿತ್ತನ ಮಾತಿರ. ಯಾನ್ ಸಾಲೆದ ಮುಟ್ಟಿ ಎಂಚಿನ ತೂತುಜಿ ಮಗ. ಎನ್ನ ಜೋಕುಲೇನು ಲೆತ್ತೊಂಪೋದು ಶಾಲೆಗ್ ಸೇರ್ಸಾರೆ ಅನು ಪೋತೆ ಶಾಲೆಗ್. ಬೊಕ್ಕ ಎಂಕ್ ವಿದ್ಯಾಭ್ಯಾಸದ ಎಂಚಿನಂದು ಗೊತ್ತಿಜ್ಜೆ ಎಂಕ್. ಹ್ಞೂ, ಇಜ್ಜೆ. ಅಂಚ ಎನ್ನಿ ದಾಲ ಎಂಕ್ ಬರೋದು ಅಕುಲು ಕೇಂಡೇರು, ಅಮ್ಮ ಇರು ಏತ್ ಏತ್ನ ಕ್ಲಾಸ್ ಪೋತಾರು? ಯಾನ್ ಆಜಿನ ಕ್ಲಾಸ್ ಪೋತೆ ಪಂಡೆ. ಆಜಿನ ಕ್ಲಾಸ್ ಪೋತೆ ಅಂದ್ ದಾಯ ಪನ್ನೆ ಪೊಂಜೋಕೆ ಎನ್ನಿ ಐಕು ಅಂದಮ್ಮ ಆಜಿನ ಕ್ಲಾಸ್ ಪೋತಾರೆ ಅಂದು ಐದು ಪಂಡೆ. ಯಾನ್ ಶಾಲೆ ಪೋತುಜಿ ಮಗ. ಯಾನ್ ಆಜಿನ ಕ್ಲಾಸ್ ಪೋತೆಂದು ವಾಲೆಕ್ಕುಡು ಪಂಡೆಂದು ನಿಕುಲೆಗ್ ಅರ್ಥ ಆಂಡ ಅಂದ್ ಪಂಡ್. ಎಂಕ್ ಆಜಿ ಜೋಕುಲು. ಯಾನ್ ಆಜಿನ ಕ್ಲಾಸ್ ಪೋತೆ. ಎಂಕ್ ಆಜಿ ಜೋಕುಲು, ನಾಲ್ ಆಣ್ ರಡ್ಡ್ ಪೊಣ್ಣು. ಆಜಿ ಜೋಕುಲು ಎಂಕ್. ಲಾಸ್ಟ್ ತೈ ಐಕ್ ತಿಳ್ತೀರಿ ಕಲೆಗ್ ಮಸ್ತ್ ಖುಷಿ ಆಯ್ನಿ. ಇನ್ನು ಪಾತೆರೊಡು ಖುಷಿ ಆಯ್ನಿ ಪಂಡ ಇರು ಒಂಜಿ ಪಿರಾಯ್ದ ಕಾಲ್ನಲ್ಕತ್ತು ಕುಸಾಲ್ಡ್ ಪಾತೆರುವರ್ ಅವು ಎಂಗಲೆ ಖುಷಿ ಆಯ್ನಿ.